ರಾಜೀವಿ ಅಕ್ಕ ಹಾಯ್. ರಾಜೀವಿ ಅಕ್ಕ ಹಾಯ್, ಲೈವ್ ಸ್ವಾಗತ ಇರಗ್. ಎಂಚೊಲ್ಲಾರು ಎಂಕ್ಲು ಹುಷಾರುಲ್ಲ ರಾಜೀವಿ ಅಕ್ಕ ಇರ್ ಎಂಚೊಲ್ಲಾರು ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಇನಿ ಒನಸಾಂಡ್ ರಾಜೀವಿ ಅಕ್ಕ ಒನಸಾಂಡಿ. ಊಟ ಆಯ್ತು ಎಂಕಲ್ನಾಂಡ್ ಈರ್ನ ಊಟ ಆಂಡೆ ಇರೆಗ್ ವೆಜ್ಜಾ ಎಂಕ್ಲೆಗ್ಲ ವೆಜ್. ಎಂಕ್ಲೆಗ್ಲ ವೆಜ್. ಶೈಲೇಶ್ ಬ್ರದರ್ ಹಾಯ್ ಶೈಲೇಶ್ ಬ್ರದರ್. ಎಂಚೊಲ್ಲರು ಬಾರಿ ಅಪೂರ್ಪೇರ್ ಲೈವ್ಗ್ ಸ್ವಾಗತ ಇರೆಗ್ ಎಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್. ಶೈಲೇಶ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೆ ಅವೇ ಶೈಲೇಶ್ ಅನ್ನ ಲೈಕ್ ಕೊರ್ಲೆ. ನಿಕ್ಲೆಗ್ ದಾದೆ ಎಂಕ್ಲೆಗ್ಲ ವೆಜ್. ಎಂಕ್ಲೆಗ್ಲ ವೆಜ್ ರಾಜೀವಿ ಅಕ್ಕ. ಯಾನ್ ಲಾಗ್ ತುಯ್ಯ ಇರ್ ಇನಿಯೇ ತುಯ್ನ ದುಂಬು ತೂತಿಜಾರ ರಾಜೀವಿ ಅಕ್ಕ ಇನಿಯೇ ತುಯ್ನ ಫಸ್ಟ್. ದುಂಬುವುಲ ಲಾಗ್ ತೂಯಿಜಾರ ಇರ್. ಕಲ್ವೆರ್ ಜಾಸ್ತಿ ಉಲ್ಲೇರ್ ಗೆತೆ ಅಂದಂದು ಉಲ್ಲೇರ್. ಹಾ ಸೂಪರ್ ಬನಂದುಲ್ಲೇರ್ ಶೈಲೇಶ್ ಅನ್ನೆ ಒಂದೇ ಒನಸಾಂಡೆ. ಲೈಕ್ ಕೊರ್ಚಿ ಲೈಕ್ ಕೊರ್ಲೆ. ದುಂಬುಲ ತೂತೆ ತೂತಾರ ಯಾನ್ ಇನಿ ತೂಯ ಬಂಡರತ್ತ ಅಂಚೆ ದುಂಬು ತೂತಿಜಾರ ಅಂದ್ ಕೇನ್ಯ ಅವೇ. ಕೋಡೆ ಬಿಸಿ ಇತ್ತಾರ ರಾಜೀವಿ ಅಕ್ಕ. ಒನಸಾಂಡ್ ಶೈಲೇಶ್ ಅನ್ನ ಒನಸಾಂಡಿ ಎಂಕ್ಲೆ ವೆಜ್ ಈರ್ನ ಒನಸಾಂಡೆ. ಕೆಂಪನ್ಲಿ ಹಾಯ್ ಹಾಯ್ ಕೆಂಪನ್ಲಿ. ಕೆಂಪನ್ಲಿ ಏರ್ ಮಾರೆ ಕೆಂಪನ್ಲಿ ಅವ್ ಒನಸ್ ನನ ಮಲ್ಪೊಡು ಪನೊಂದುಲ್ಲೇರ್ ಶೈಲೇಶ್ ಅನ್ನೆ ಅಂದೆ. ನನ ಒನಸ್ ಮಲ್ಪುಡ ಇರ್ ಓಲ್ಲಾರಿ ಇಲ್ಲಾಡ್ ಉಲ್ಲಾರಿ ಆಂಡ ಐನಿತ್ತ ಡ್ಯೂಟಿ ಆಂಡ ಇರ್ನ. ಇನಿತ ವೀಡಿಯೋ ಇನಿತ ವ್ಲಾಗ್ಡ್ ಭವ್ಯ ಪಂಡೇರ್ ಡ್ರೆಸ್ ಪೂರ ಕಲ್ವೆರ್ ಉಲ್ಲೇರ್ ಅಂದಂಡ್ ಡ್ರೆಸ್ಸ್ ಉಲ್ಲೇರ್ ಪೂರ ಉಲ್ಲೇರ್. ಪೂರ ಉಲ್ಲೇರ್. ಬೊಕ್ಕ ಕೊಕ್ಕ ಕೈಪು ಓ ಇರೆ ಕೊಕ್ಕ ಕೈಪ ಶೈಲೇಶ್ ಅನ್ನ ಸೂಪರ್ ಮಾರೆ ಕೊಕ್ಕ ಕೈಪು. ಅಂದ್ ರಾಜೀವಿ ಅಕ್ಕ ವಾವ ನಮುನೆದ ಕಲ್ವೆರ್ ಉಲ್ಲೇರ್ ಗೊತ್ತುಂಡೆ ಡ್ರೆಸ್ ಕಲ್ವೆರ್ ಬಜ್ಜೆ ಕಲ್ವೆರ್ ತಾರಾಯಿ ಕಲ್ವೆರ್ ನಮನೆ ನಮನೆದ ಕಲ್ವೆರ್ ಉಲ್ಲೇರ್ ಮಾರ್ರೆ. ಆ ಕೆಂಪು ಚಡ್ಡಿ ಅದು ಓಹೋ ಕೆಂಪು ಚಡ್ಡಿ. ಕೆಂಪು ಚಡ್ಡಿ ಲೈಕ್ ಕೊಡಿ ಕೆಂಪು ಚಡ್ಡಿ. ಹೇಗಿದ್ದೀರಿ ಲೈವ್ಗೆ ಸ್ವಾಗತ ನಿಮ್ಗೆ. ಊಟ ಆಯ್ತಾ ನಿಮ್ದು ಏನು ಸ್ಪೆಷಲ್ ಕೆಂಪು ಚಡ್ಡಿ ನೀರ್ ತುಳುವೆ ಕನ್ನಡನ ಕೆಂಪು ಚಡ್ಡಿ. ಸೂಪರ್ ಉಂಡು ಮಾರೆ ಪುದರ್ ಕೆಂಪು ಚಡ್ಡಿ. ಥ್ಯಾಂಕ್ ಯು ಬನೊಂದುಲ್ಲೇರ್ ಕೆಂಪು ಚಡ್ಡಿ ಓಕೆ ವೆಲ್ಕಮ್. ಅನ್ನಗ್ ಬೇಲೆ ಇತ್ತುಂಡ ಶೈಲೇಶ್ ಅನ್ನ ಬೇಲೆ ಇತ್ತುಂಡಿಯ ದುರ್ಗೋಡು ಬೇಲೆ ಎಂಕ್ಲೆಗ್ ಬೇಲೆ ಇತ್ತುಂಡು ದುರ್ಗಡು. ಖಾಲಿ ಡ್ರೆಸ್ ಅತ್ತ ಕನಕ ಗಂಡು ನಕ್ಲು ಉಲ್ಲೇರ್ ಮುಟ್ಟೇರ್ದು ನನ್ನ ಡ್ರೆಸ್
ಸತೀಶ್ ಚಂದ್ರ ಹೇಮಾಪುರ ಒಲ್ಲೇರು ನನ ಬರೋಡು ರಾಜೀವಿ ಅಕ್ಕ. ಎಂಕ್ಲಲ್ಲಿ ಇತ್ತೆ ಬತ್ತನಾತಿ ಸತೀಶ್ ಅನ್ನೆ ಚಂದ್ರ ಅಕ್ಕ ಹೇಮಕ್ಕ ಕೋಡೆಲ ಬೈಜೇರಿ. ಅದು ಸುಮಾರು ದಿನ ಉಂಡು. ಕೋಡೆ ಇರ್ಲ ಬೈಜೇರತ್ ಸುಮಾರು ದಿನ ಆತದಿ ಕೋಡೆ ಬೈಜೇರು ಈ ಲೈವ್ ಜಾಸ್ತಿ ಟೈಮ್ ಇಪ್ಪು ಜಾನ್ ಇಪ್ಪುನಿ ಈ ನಿಕ್ಕೆಂಚ ಗೊತ್ತುಂಡು ಬಿಸಿ ಬೇಲೆ ಬನಂದುಲೆ ಶೈಲೇಶನ್ ಅಂದೆ. ಓಕೆ ಓಕೆ ಫ್ರೀ ಇಪ್ಪನಾಗ ಲೈವ್ಗೆ ಬತ್ತಾರತ್ತ ಮಸ್ತ್ ಟ್ಯಾಂಕ್ಸ್ ಇರೇಗ ಅಪೂರ್ ಪಡಂಡಲ ಲೈವ್ಗೆ ಬರಂದುಲ್ಲರತ್ತೆ ಮಸ್ತ್ ಮಸ್ತ್ ಟ್ಯಾಂಕ್ಸ್ ಅವೇ ಶೈಲೇಶನ್ನ. ಕಲ್ವೇರಿ ತಿಡಿ ಕುಲ್ಲಿರ್ಗತಿಯ ಚಡ್ಡಿ ಪೂರ ಉಲಾಯ್ಡೆ ಆಜಿರ್ಲೆ ಬನಂದುಲ್ಲೆ ರಾಜೀವಿ ಅಕ್ಕ. ಓ ಕೆಂಪು ಚಡ್ಡಿ ಈರ ಚಡ್ಡಿ ಪಿದ ಆಜಿರೋಡು ಚವೆ ಕೆಂಪು ಚಡ್ಡಿನ್ಲ ತೂವಯರು ಪೂರ ಕೊನೋಯರು ಕರೆಕ್ಟ್ ಮಲ್ಲೆ ದಾದಾದಕ್ಕೆ ಅಂಡಿ ದಾದಗೆ ಉಂಡು ಈರ್ ಪನ್ನಿ ಎಂಚಿನ ಏನ ಕೆಂಪು ಕೆಂಪು ಚಡ್ಡಿ ಬಣ್ಣಗ ನಿಧಾನ ಬಲ್ನಿ ಅವ್ ದಾದಾದಕ್ಕೆ ಅಂಡು ಗೊತ್ತುಂಡ ದಾದಗೆ ಕೆಂಪು ಚಡ್ಡಿ ಅವು ಯಾನ್ ಫಸ್ಟ್ ಎಂಕ ಅಂದಾಜಿ ಆಜಿ ಏನ ಕೆಂಪಾಡ್ಲಿ ನಾ ಪಂಡೆ ಬೊಕ್ಕದು ನಾ ಕೆಂಪು ಚಡ್ಡಿಗೆ ಯಾರೇ ಪಂಡೇರು ಅದು ಕೆಂಪು ಚಡ್ಡಿ ಪಂಡೇರು ಅಲ್ಲ ಮುಳ್ಳು ಕೆಂಪು ಚಡ್ಡಿ ಅದು ಪಂಡೇರು ಹೆಂಗ್ ಗೊತ್ತಾಂಡೆ ಅಂತ ತೂದ್ ಬರ್ತೀನಿ ಇತ್ತೆ ಬಂಗಾಂಡು ಅತ್ತೆ ಬಂಗಾಂಡು ಪುರ್ರು ಹೆಂಗ್ ಗೊತ್ತಾಂಡು ಪುರ್ರು ಒಂದು ಕೆಂಪು ಚಡ್ಡಿ ಯಾನ್ ಪನ್ನಿ ಆತೆ ಅವ್ರು ರಾಕೇಶ್ ಬ್ರದರ್ ಅಂದು ತುಲೆ ಕರೆಕ್ಟ್ ಪಂಡೆ ಅನ್ನು ಇನ್ನು ಚಡ್ಡಿ ಇಲ್ಲಿತ್ತು ನವೇ ಟ್ಯಾಂಕ್ಸ್ ರೇಗು ಪನ್ಯಾಕ್ ಕ್ಯಾಮರಾ ಪಾಡಾವಿಯ ರೋಡ್ ಸೈಡ್ ಇಲ್ಲಿತ್ತು ನಕ್ಲಿ ಕೆಂಪು ಚಡ್ಡಿ ಪರಿನಾಂಡು ಪುರ್ರು ಮೂಜಿ ಸರ್ತಿ ಆಂಡತ್ತ ದಾದ ಚಡ್ಡಿ ತೆಳು ಉಂಡುಂದ ತೂದಿರೆಗ್ ತಿರ್ಗಾರೆ ಶುರು ಆಂಡು ನೆಂಚಿನ ತಿರ್ಗುನ ಮಾರ್ರೆ ನೋಡಿದ್ದೀನಿ ಹೊರವ್ರ ಅಂಚನೆ ರಾಜೀವಿ ಅಕ್ಕ ಹೊರವ್ರ ಸರಿ ಅಪ್ಪನ ಹೊರವ್ರ ತಿರ್ಗುಂಡು ಅಂಚಿ ಅಂಚಿ ಕಟ್ಟಿದ ಕತ್ತಿದ ಬೆಲೆ ಮಲ್ಪರೆ ಏರುಲ್ಲೇರ ದಾದೆ ಶೈಲೇಶನ್ ಅಂಚಿ ಕತ್ತಿದ ಬೆಲೆ ಮಲ್ಪರೆ ಏರುಲ್ಲೇರಂದ ಮುಲ್ಪ ಕೈತಾಳ್ಡೆ ಏರ್ಲ ಇಜ್ಜೇರು ಕೆರವಾಸೆಡ್ ಉಲ್ಲೇರು ಉಲ್ಲೇರು ಕೆಲವು ಪಕ್ಕ ತೆಲ್ಲಾರ್ಡು ಅಂಚಿ ಉಲ್ಲೇರು ಶೈಲೇಶನ್ ಎಲ್ಲ ಕತ್ತಿ ಮಲ್ಪನಾರತ ಮಾರ್ರೆ ಮುಲ್ಪ ಕೈತಾಳ್ಡೆ ಏರ್ಲ ಇಜ್ಜಿ ಪೂರ ದೂರ ದೂರ ಉಲ್ಲೇರು ಐಂಜ ನಲ್ಲಾರತ್ತ ಐಡ್ ಪಾತಿರ್ಲಿ ಬೇಗ ಬೇಗ ಪಾತಿರ್ಲಿ ತಿರುಗಾರ ಶುರು ಹಾಕೊಂಡು ಇತ್ತೇನೆ ತಿರ್ಗಾರ ಶುರು ಆಂಡು గిన్నెట్ లైవ్ డౌట్ వచ్చిందండి మెంబర్షిప్ ఓపెన్ మెంబర్షిప్ ఓపెన్ ఉందియా ఉంది తోజి వైట్ రోడ్ తోజి ಕಲ್ವೇರ್ನ ಕಾಟೋಡು ಆಯ್ಜಿ ಪನೊಂದುಲ್ಲೇರು ಅಂದ ರಾಜೀವಿ ಅಕ್ಕ ಕಲ್ಲರ ಕಾಟದಿಂದ ಆಗುದಿಲ್ಲ ಇತ್ತೆ ಪೂರ ಬಾರಿ ಜಾಗೃತೆ ಅವಡಪ್ಪ ತುಂಬ ಪೂರ ಸಿಟಿ ಇತ್ತು ನಿತ್ತು ಊರುಡೆಲ್ಲ ಬೈದೇರಿ ಕಲ್ವೇರ್ನ ಕಾಟೋಡು ಎಂಕುಲು ಪೂರ ಅಟ್ಟೋಡುಗುಲೋಡ ಅಂಡು ಅಂದೆ ಆಗ್ಲಿ ಬೇನಾರ ಅಂದದ ಅಂಚೆ ಅಂಗಡಿ ಪಾಂಡ ಆವಾಗ ಏನಂದುಲ್ಲೇರು ಶೈಲೇಶನ್ನೇ ಅಂಗಡಿ ಪಾಟೋಲಿದಾನೆ ಅಂಗಡಿ ಪಾಡ್ ಬರ ಪಾಡ್ಲೆ ಕತ್ತಿದಾನ ಮುಗಿಗೆ ತಾರ್ ಬನ್ನಿ ಆರ್ ಕತ್ತಿ ಮಲ್ಪನತ ಹ್ಮ್ ಎಡ್ಡ ಸೇಲ ಮಾಮಿನ ಪುಯ್ಯ ಸತ್ ಕತ್ತಿ ಬರ ಮಲ್ಪೇರು ಸ್ವಾಮಿ ನಾಕ್ಲೆ ನಾ ವೇಷ ಪಾಡೊಂದು ಬರೊಂದು ಉಲ್ಲೇರ್ಗೆ ಅತ್ತೆ ಕಾರ್ಕಳಾಡು ಅಂದಂದು ಆಯ್ತು ಸ್ವಾಮಿ ನಾಕ್ಲು ಬರೊಂದು ಉಲ್ಲೇರು ಕಾರ್ಲಾಡು ವೇಷ ಪಾಡೊಂದು ಅವ್ ಮುರಾಣಿ ಅವ್ ಗೊತ್ತಾತಂಡು ಸ್ವಾಮಿ ನಾಗ್ಲ ವೇಷ ಪಾಡೊಂದು ಬತ್ತಿನ ಮಂಜೋಲು ಲುಂಗಿಗೆ ಮಂಜೋಲು ವೈರಸ್ ಬೊಕ್ಕ ಕೆಂಪು ಚಡ್ಡಿಗೆ ಪಾಪಯ್ಯ ಆರಿಜ್ಜರ ಅಂದ ನೆರವೇರಿದೆ ಕೆಂಡ ಕೆಂಪು ಚಡ್ಡಿ
ಓಲ್ಲೇರು ಕೆಂಪು ಚಡ್ಡಿ ಯೂಟ್ಯೂಬ್ಡ್ ಬರೋಂದುಂಡು ಅಂದಂದು ಯೂಟ್ಯೂಬ್ಡ್ ಬರೋಂದುಂಡು ಇತ್ತವೇ ಅಂತ ಜಾಗ್ರತೆ ಬೋಡಿ ಹಣದ ಕಾಲಡ ಬಾಕಿಲು ಒಪ್ಪಂದಿ ಅಪ್ಪಗೋರ ಚಡ್ಡಿ ಗ್ಯಾಂಗ್ ಇತ್ತನತ್ತೆ ಎಂಕಿತ್ತಾರ ಕೆಂಪು ಚಡ್ಡಿದಾರ ಬರ್ನ ನೆನಪಾಂಡು ಅಂದ ಚಡ್ಡಿ ಗ್ಯಾಂಗ್ ಅಂದು ರಾತ್ರಿ ಅವು ಮಾತಿರಿ ಜಿಪ್ಪಿ ಬುಕ್ಕ ಕೆಂಪು ಚಡ್ಡಿ ಪೋಯರು ತೋಜುಂಡು ಬನ್ನೊಂದುಲ್ಲೆ ರಾಜೀವಿ ಅಕ್ಕ ಆರ್ ಚಡ್ಡಿ ಬೇತೆ ಬರ್ರ ಪೋಯರ ಅಂದು ಐಡಿತ್ತಿನ ನೆರವೇರಿಯೇ ದಾಯಿ ನೆನಪು ಆರ್ ಚಡ್ಡಿ ಚೇಂಜ್ ಮಲ್ಪರ ಪೋಯರು ಇಪ್ಪೋಡು ಅರೆ ಜೋಕಲ್ಲ ಅರೆ ಒಲ್ತವರ ಮಾರ್ರೆ ದಿನಕ್ಕೊಂದು ಬುಧರ್ ಬುಧ ಶೈಲೇಶನ್ನೇ ದೂರ ಪೋಯರು ಶೈಲೇಶನ್ನೇ ಬಿಸಿ ಇಲ್ಲರ ಅಂದು ಅಲ್ಲ ರಾಜೀವ್ ಅಕ್ಕ ಪನಂದುಲೇರು ದಾಯ ನೆರ್ಪಿನಿ ಕುಶಾಲ್ ಪಾತೇರ್ನತೆ ಅಂದ ರಾಜೀವ ಕುಶಾಲ್ ಪಾತೇರ್ನತೆ ನೆರೆ ಎರಡ ನೆರ್ಪೇರು ನೆರ ಒಂದಿಪ್ಪಾಡು ಅಂದು ಸತೀಶನ್ನೇ ಬತ್ತೇರಲ್ಲೇ ರಾಜೀವ್ ಅಕ್ಕ ಸತೀಶನ್ನ ಬಂದಿರು ಹಾಯ್ ಲೈಕ್ ಕೊರ್ತೆ ಬಂದಿರು ಬಲೆ ಬಲೆ ಸತೀಶನ್ನ ಎಂಚೊಲ್ಲಾರು ಒನ ಸಾಂಡೆ ದಾದ ಸ್ಪೆಷಲ್ ಇರೇಗು ಸತೀಶನ್ನ ಕೆಂಪು ಚಡ್ಡಿ ಉಂಡು ಜಾಗ್ರತೆವೆ ಕೆಂಪು ಚಡ್ಡಿದಾರ ಆರ್ ಪೋಯರ ಅಂದು ಗೊತ್ತುಜ್ಜಿ ಮಾರೆ ಉಳ್ಳೇರ ಹೈಡ್ ಉಳ್ಳೇರ ಏನಂದು ಗೊತ್ತುಜ್ಜಿ ಕೆಂಪು ಚಡ್ಡಿದಾರ ಬೈದೇರಿ ಯಾನು ನೆರ್ಪೆ ಬನೊಂದುಲ್ಲೇರು ಸರೋಜಕ್ಕ ಬತ್ತೀರಿ ಯಾನು ನೆರ್ಪೆ ಇರು ಆರಿ ನೆರ್ಪಾರತೆ ಈರೊಂಜಿ ನೆರ್ಪುನಾರು ಎಂಕ್ಲು ಪಾಪದಾಗಲಿತ್ತಂಡ ಇರು ನೆರ್ಪಾರು ಅತೆ ಸರೋಜಕ್ಕ ಸತೀಶನ್ನೇ ಸೂಪರ್ ಬನೊಂದುಲ್ಲೇರು ಸೂಪರ್ ಥ್ಯಾಂಕ್ ಯು ಸೂಪರ್ ಉಲ್ಲೇರು ಸತೀಶನ್ನೇ ಬಲೆ ಪಾತೇರ್ಗ ಏತ್ ಜನ ತುಳು ತಗ್ಲೆ ಲೈವ್ಡು ಮೇರೆ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತನು ಬಲೆ ಪಾತೇರ್ಗ ರೇಗ ಸ್ವಾಗತ ಲೈವ್ಗು ಎಂಚೊಲ್ಲಾರು ಒನಸಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಚೇಡಂಜಿ ಲೈಕ್ ಕೊರ್ಲಿ ಬಲೆ ಪಾತೇರ್ಗ ಕಾಸು ತಿಕ್ಕೊಂಡ ಮಾರ್ರೆ ಅಂದಂದು ಕಾಸು ತಿಕ್ಕೊಂಡಿ ಪಾತೇರ್ನ ಕಾಸು ತಿಕ್ಕೊಂಡು ಪಾತೇರ್ಜಿನ ಕಾಸು ತಿಕ್ಕುಜ್ಜಿ ಬಲೆ ಪಾತೇರ್ಗ ಹಾಯ್ ರಾಜೀವಿ ಅಕ್ಕ ಪನೊಂದುಲ್ಲೇರು ಸತೀಶನ್ನೇ ಅಂದನ್ ಸತೀಶನ್ನೇ ರಾಜೀವಿ ಅಕ್ಕ ಹಾಯ್ ಪನೊಂದುಲ್ಲೇರು ಸತೀಶನ್ನ ಯಾನ್ ಒಟ್ಟಿಗೆ ಬತ್ತ ಅಂದ ನಿಗ್ಲು ಒಟ್ಟಿಗೆ ಬತ್ತಾರ ನಿಗ್ಲು ಉನಾಸಾದೆ ಬತ್ತಿನ ಅಂದತೆ ದಾದಾ ಸ್ಪೆಷಲ್ ಇತ್ತು ನೀನಿ ದಲ್ಲ ಕೋರಿ ಮೀನ್ ಇತ್ತು ನಂದ ಅಂಚ ಸತೀಶನ್ನೇ ಬೈದಿನಿ ಇಪ್ಪೊಡು ನಿಗ್ಲೆಲ್ಲಾಗ ಹಾಯ್ ಸರೋಜಕ್ಕ ಪನೊಂದುಲ್ಲೇರು ಸತೀಶನ್ನ ಎಂಕ್ಲು ಒಟ್ಟಿಗೆ ಬತ್ತಿನಿ ಪನೊಂದುಲ್ಲೇರು ಒನಸಾದ್ ಬತ್ತಾರ ಸತೀಶನ್ನ ಬೊಕ್ಕ ಸರೋಜಕ್ಕ ಬಲೆ ಬಲೆ ಚಾಪರ್ಕ ಪನೊಂದುಲ್ಲೇರು ಅಲ್ಲೇ ರಾಜೀವ್ ಅಕ್ಕ ಚಾಪರ್ಕ ಪನೊಂದುಲ್ಲೇರು ಚಾಪರ್ಕ ಬಲೆ ಬಲೆ ಚಾಪರ್ಕ ರಾಜೀವ್ ಅಕ್ಕ ಚಾ ಮಲ್ತೇರು ಬಲೆ ಬಲೆ ವಾ ಎಡ್ಡೆ ಅತ್ತೆ ಒಂದು ರಗಾಲೆಜ್ಜಿ ಪನೊಂದುಲ್ಲೇರು ಬಲೆ ಬಾತೇರ್ಗ ಅಂದಂದು ರಗಾಲೆಜ್ಜಿ ಏರೆಗಾವು ಕಿರಿಕಿರಿ ನಮಸ್ತೆ ಸತೀಶ್ ಪನೊಂದುಲ್ಲೇರು ಸರೋಜಕ್ಕ ಸತೀಶನ್ನ ಎರೆಗ್ ನಮಸ್ತೆ ಬಂಡೇರವೆ ಸರೋಜಕ್ಕ ಪೆರ್ಡೂರುಗು ಬೌದೇರು ಕೆಂಪು ಅಂಗಿದಗ್ಲು ಕಲ್ವೇರು ಮುರಾಣಿ ಪನೊಂದುಲ್ಲೇರು ಇಜ್ಜಿಜಿ ಒಂದು ಬತ್ತನ ಕೆಂಪು ಚಡ್ಡಿ ಅಂಗಿದಗ್ಲತ್ತು ಸತೀಶನ್ನ ಒಂದು ಕೆಂಪು ಚಡ್ಡಿದಾರ ಬತ್ತನ ಆರು ಪೋಯರ ಅಂದು ಮಾರ್ರೆ ಒಡೆ ಪೋಯರನ್ ಗೊತ್ತುಜ್ಜಿ ಅಗುಲು ಪಾರ್ಟಿ ಮಲ್ತು ಬತ್ತೀನಿ ತೋಜುನ ಅಂದ ರಾಜೀವ್ ಯಾಕೆ ಅಗುಲು ಪಾರ್ಟಿ ಮಲ್ತು ಬತ್ತ ನಮ್ಮಲ್ಲೇ ಇದ್ದು ಜರತೆ ನಮ್ಮನ್ನ ಹೇಳ ಲೆಪ್ಪು ಜೇರು ಮಾರ್ರೆ ನಮನ್ ಬುಡ್ದು ಪಾರ್ಟಿ ಮಲ್ತೇರು ಅಂದಿ ರಾಜೀವ್ ಅಕ್ಕ ನಮನ್ ಬುಡ್ದು ಪಾರ್ಟಿ ಮಲ್ತೇರು ಅಂದು ರಾಜೀವ್ ಅಕ್ಕ ಬಿರಿಯಾನಿ ಮಾಲ್ಪುರ ಇತ್ತಂಡು ಓ ಅಂದ ಸರೋಜಕ್ಕ ಪನೊಂದುಲ್ಲೇರು ಅಂದು ಸುವರ್ಣಗಡ್ಡೆ ಕಡ್ಲೆ ಎಂಕ್ ಸ್ಪೆಷಲ್ ಪನೊಂದುಲ್ಲೇರು ಬೊಕ ಸತೀಶನೇ ಪನೊಂದುಲ್ಲೇರು ಬಿರಿಯಾನಿ ಇತ್ತನು ಪನೊಂದುಲ್ಲೇರು ಸರೋಜಕ್ಕ ಸುಳ್ಳು ಪನ್ಪಿನಿ ಅಂದು ಅಲ್ಲೇ ಮಾಲ್ ಇತ್ತನಿಗೆ ಬಿರಿಯಾನಿ ಇತ್ತನಿಗೆ ಪನೊಂದುಲ್ಲೇರು ಸತೀಶನ್ನೇ ಓಯ್ದಾಯ್ ಸುಳ್ಳು ಪನ್ಪು ನಾರು ಪನೊಂದುಲ್ಲೇರು ಸುವರ್ಣಗಡ್ಡೆ ಅಂದು ಎಂಚಿನ ಮಾರೆ ಸತೀಶನ ತೆಲ್ತಂದ್ರೆ ಅಂದ ಮೊಗಲ್ದಾನ ಸುಳ್ಳು ಪನೊಂದುಲ್ಲೇರು ಬಲೆಗೆ ಸಿರಕಾಯಿ ಜನ ಉಲ್ಲಾರು ಕೆಬಿ ಗೊರ್ಪನೆ ಕೊಂಚ ಕಮೆಂಟ್ ಮಾಡ್ದೊಂದು ಲೈಕ್ ಕೊರ್ಲೆ ಸಪೋರ್ಟ್ ಮಾಡ್ಲೆ ಬರ್ತದೆ ಅರೆಗ್ ಪಾರ್ಸೆಲ್ ಕಂತೀನಿ ಮಾರ್ರೆ ಓ ಪಾರ್ಸೆಲ್ ಕಂತೀನ ಇರೆಗ್ ಸುವರ್ಣಗಡ್ಡೆಲ್ಲ ಕಡ್ಲೆನೆ ಗತಿಯ ಅರೆಗ್ ಬಿರಿಯಾನಿ ಇರೇ ಕಡ್ಲೆ ಮಾತ್ರ ಅದೇ 25 ಜನ ಉಳ್ಳೇರು ಏರ್ ಮಾರ್ರೆ
ಮತ್ತೆ ಇತ್ತೆ ಇರುವ ಜನ ಒಲ್ಲೇರಿ ಎರ ಗೊತ್ತುಜಿ ಮಾರ್ರೆ ಅಕ್ಲು ಕೆಬಿ ಕೊರ್ಪುನು ಮಾರೆ ಬರ್ಪುದು ಪಾತೆ ರುಜೇರು ಇತ್ತೆ 14 ಹೊರ ಬತ್ತು ಜಾಯಿನ್ ಅಪ್ ನಿಪ್ಪು ಜಾಯಿನ್ ಅದು ಏನ ಪಾತೆ ಇರುವರೆ ಕೆಬಿ ಕೊರ್ಪು ನಿಪ್ಪು ಉಂತು ಅನಿಸಿದ ವಾಪಸ್ ಬರ್ತಾ ಅಂಚ ಒಂಜೊಂಜಿ ಕಮೆಂಟ್ ಬರ್ದು ಸಪೋರ್ಟ್ ಮಲ್ಪರ್ದು ಯಾನಿ ವೆಜ್ ಬನೊಂದುಲ್ಲೇರು ಸರೋಜಕ್ಕ ಇನಿ ವೆಜ್ ಇನಿ ಶುಕ್ರವಾರ ಅತ್ತೆ ಎಂಕ್ಲೆಲ್ಲ ವೆಜ್ ಎಂಕ್ಲೆಲ್ಲ ವೆಜ್ ಮಾರೆ ಇನಿ ಶುಕ್ರವಾರ ಅತ್ತೆ ಶುಕ್ರವಾರ ಎಂಕ್ಲೆ ಏಪಲ ವೆಜ್ ಪಕ್ಕಡ ಸುಳ್ಳು ಇತ್ತು ಇಜ್ಜಿಂಡ ವೆಜ್ ಇಜ್ಜಿಂಡ ನಾನ್ ವೆಜ್ ಅಂದೆ ಸುಳ್ಳುಡುಪು ನಿನ್ನೆಕ್ ಹೊರ ರಿಪ್ಪುಜಿ ಕೆಂಪು ಚಡ್ಡಿ ದೂರ ಪೋಯಿರು ಅಂತ ಪುದರ್ ಚೇಂಜ್ ಮಲ್ತೀರ ನಿಂಗೆ ಡೌಟ್ ಎಂಕ್ಲ ವೆಜ್ ಬನೊಂದುಲ್ಲೇರು ಸತೀಶ್ ಅನ್ನೆ ಸತೀಶ್ ಅನ್ನಗ್ಲ ವೆಜ್ಜಿಗೆ ಚಳಿ ಉಂಡೆಕೆ ಏನಂದ್ರೆ ಇಜ್ಜಿ ರಾಜೀವಿ ಅಕ್ಕ ಚಳಿ ಇಜ್ಜಿ ಐತೆ ಚಳಿ ಹೋಲ್ತು ಇತ್ತೆ ಮರಿಯಲ್ಲ ನರೆಗ್ಗಲನೆ ಏನಂದೆ ಗೊತ್ತಾಬುಜಿ ನೆನಪ ಬೊಲ್ಪುಗು ಚಳಿ ಮಧ್ಯಾಹ್ನ ಅರೆಗಲ್ಲ ಬೈಯಡ್ ಬರ್ಸ ಪೂರ ಒಟ್ಟು ಇತ್ತೆ ಕಾಲ ಪೂರ ಚೇಂಜ್ ಆತನು ಅಂಚದೆ ಕಲ್ವೇರ್ ಬೈದಿನಿ ಅಂಚೆ ಜನಕ್ಕುಲ್ಲ ಪೂರ ಚೇಂಜ್ ಆತಾರೆ ಪೂರ ಚೇಂಜ್ ಆತನು ಅಂದಿ ರಾಜೀವಿ ಅಕ್ಕ ಅಂಚದೆ ಕಲ್ವೇರ್ಲ ಚಳಿ ಇಜ್ಜಿ ಮುಲ್ಪ ಬನಂದುಲ್ಲೇರು ಸತೀಶ್ ಅನ್ನೆಲ್ಲ ಅಂದಿ ಚಳಿ ಒಲ್ಪಲ ಇಜ್ಜಿತ್ತೆ ಸತೀಶನ್ನ ಊರ್ಲ ಬೈದರೆ ಬುರಾಣಿ 2-3 ದಿನ ಚಳಿ ಇತ್ತು ರಾತ್ರಿ 2-3 ದಿನ ಜಾಸ್ತಿ ಚಳಿ ಇತ್ತು ಹಿಡಿದು ಚಳಿ ಹೆಚ್ಚಿ ಹತ್ತು ಹೈಡಲ್ಲಿ 7 ಹೈಡಲ್ಲಿ 6 ಐನು ಜನ ಉಲ್ಲೇರು ಸತೀಶನ ಬಾಬನಗಲ್ ದಾನವೇರು ಇನಿ ಆಟ ಉಂಡು ಪೆರ್ಡೂರುಡು ಬೊಕ್ಕ ಇಲ್ಲ ಕೈತಲ್ ಕೋಲ ಉಂಡು ಅಂದೆ ಆಟ ಉಂಡು ಕೋಲ ಉಂಡು ಈರು ದೂರ ಹೋಪಿನಾರು ಸತೀಶನ್ನ ಆಟ ಪೋಪಿನಾರ ಕೋಲ ಪೋಪಿನಾರ ಕುಂಟು ಕಂಡು ನಗುಲು ಬತ್ತೇರಾ ಸರೋಜಕ್ಕಕ್ಕೆ ಏನಂದುಲ್ಲೇರು ಇರೆ ವಾನಮ್ದಕ್ಲು ಬೋಡು ಆನಮ್ದಕ್ಲು ಪೂರಗ್ಲುಲ್ಲೇರು ಸರೋಜಕ್ಕ ಕುಂಟು ಕಂಡು ನಗ್ಲುಲ್ಲೇರು ಬಜ್ಜೆ ಕಂಡು ನಗ್ಲುಲ್ಲೇರು ತಾರಾಯಿ ಕಂಡು ನಗ್ಲುಲ್ಲೇರು ಬಂಗಾರ ಕಂಡು ನಗ್ಲುಲ್ಲೇರು ಪೂರ ಕಂಡು ನಗ್ಲು ಉಲ್ಲೇರು ಮೊಬೈಲ್ ಕಂಡು ನಕ್ಲು ಕನಕ್ ಕಂಡು ನಕ್ಲು ವಾನಮ್ದ ಕಲ್ವೇರು ಕೂಡ ಆನಮ್ದು ಉಲ್ಲೇರು ಊರುಡಂತೆ ಬಾರಿ ಜಾಗೃತಿ ದುಂಬು ಸಿಟಿಟ್ ಪುರ ಒಂದಿತ್ತುಂಡು ಯಾನ್ చెప్పును మనీ పందే పనందులేరు సతీష్ అన్ని ఆ రొడెలో పోపు జరిగే ఆటోగుల పోపు జరిగే కోలోగుల పోపు జరిగే అతే సతీష్ అన్న మనీ పందే చెప్పును అతే రకాలేజ్ ఆరు భలే పాతేరుగా దూర పోయారు పాతేర బత్తినెత్తంది మరి ఆ భలే పాతేరుగా ఉన్నగారు పాతేరు బెరంది ఎన్ని మరి ఆ రోజు రెడ్డు పాతేరు ఏరు పోయారు అరిచ్చారు భలే పాతేరుగా వండారు ಪೂರ ಉಲ್ಲೇರು ಲೈವ್ಡು ಕೆಪಿ ಕೊರ್ಪುನ ಅಗಲ್ಲ ಉಲ್ಲೇರು ಪೂರ ಅಂದ್ ಕೆಪಿ ಕೊರ್ಪುನ ಅಗ್ಲು ಪೂರ ಉಲ್ಲೇರು ಸಪೋರ್ಟ್ ಪೂರ ಕೆಪಿ ಕೊರ್ಪೇರು ಇನಿ ಓಲ್ಲ ನಾನ್ ವೆಜ್ ಜತೆ ಸತೀಶ್ ಅನ್ನ ಇಜಿನ ಪೋತೊಲಿ ಒನಸು ಗತೆ ಮಾತಾರ್ನೆಲ್ಲ ವೆಜ್ಜೆ ಮಾರೇನಿ ಚಂದ್ರದಕ್ಕೆ ಬರ್ತೀರಾ ಪರಡ ಅಂದು ಯಾನ್ ಲೈಕ್ ಕೊರ್ತೆ ಬನಂದುಲ್ಲೇರು ಸರೋಜಕ್ಕ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಪಚ್ಚು ವಿಲಾಕ್ಸ್ ಹಾಯ್ ಪನಂದುಲ್ಲೇರು ಹಾಯ್ ಪಚ್ಚು ಬ್ರದರ್ ಈರ್ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಅಂದತೆ ಪಚ್ಚು ವಿಲಾಕ್ಸ್ ಲೈವ್ಗೆ ಸ್ವಾಗತ ರೇಗ್ ಎಂಚೊಲ್ಲರು ಅನಸಾಂಡೆ ದಾದಾ ಸ್ಪೆಷಲ್ ಪಚ್ಚು ಬ್ರದರ್ ಲೈಕ್ ಕೊರ್ಚೇಡಂಜಿ ಲೈಕ್ ಕೊರ್ಲೆ ಒಲ್ಪಲ ಇಜ್ಜ ಅಂದ ಅಂದ್ ಸತೀಶ್ ಅನ್ನ ಇನಿ ಒಲ್ಪಲ ನಾನ್ ವೆಜ್ಜಿ ಓಲ್ಲ ತೋಜುಜ್ಜಿ ನಾನ್ ವೆಜ್ಜಿ ಓಲ್ಲ ಬೆಯ್ಯೊಂದು ಇಜ್ಜಿನಿ ಬೇಯ್ದಿಜ್ಜಿ ಓಲ್ಲ ಬೇಯ್ದಿಜ್ಜಿ ಇನಿ ಶುಕ್ರವಾರ ಅತ್ತೆ ಅಂಕ ಉನಾಸೆ ಮಲ್ದಿಜ್ಜಿ ಮಾರೇನಿ ಅಂಚ ಏರ್ನ ಎಲ್ಲಡನ್ನೆಲ್ಲ ಉಂಡಾ ತುಪ್ಪಿನಿ ಇನಿ ಬಾರ್ಗ ಪೋಲೆ ಅಲ್ಪ ಉಂಡು ಬನಂದುಲ್ಲೇರು ಸರೋಜಕ್ಕ ನನ್ನ ಪೋಡ ಅಪ್ಪನಂದು ಮಾರೆ ಆಯ್ತು ಒಂಜಿ ಅವ್ರ ಮಾರೆ 10 ಗಂಟೆಗೆ ಬಿದಾನೆ ಅಟ್ಟ ನಾವು ಮುಳು ಒಲ್ಲ ಇಜ್ಜಿ ಪಚ್ಚು ವಿಲಾಕ್ಸ್ ಉಲ್ಲಾರೆ ನಮ್ಮನೆ ಹೊಸ ಬಂದ್ರು ಆಯಕ್ಕ ಎಂಚೊಲ್ಲರು
ಶುಭಕ್ಕ ಹಾಯ್ ನಮ್ಮ ನಿವಾಸ ಶುಭಕ್ಕ ಎಂಚೊಲ್ಲರು ಲೈವ್ಗೂ ಸ್ವಾಗತ ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊಡ್ಚಾಡಂಜಿ ಲೈಕ್ ಕೊರ್ಲೆ ಕಾಸು ಕೊರ್ಲೆ ಸರೋಜಕ್ಕ ಪೋದು ಬರ್ಪ ಪನೊಂದುಲೆ ಅಂದ್ ಅವು ಕರೆಕ್ಟ್ ಸತೀಶ್ ಅಣ್ಣ ಸರೋಜಕ್ಕ ಕಾಸು ಕೊರ್ಲೆ ಪೋದು ಬರ್ಪ ಸರೋಜಕ್ಕ ಶುಭಕ್ಕ ಸೂಪರ್ ಪನೊಂದುಲ್ಲೆ ಥ್ಯಾಂಕ್ ಯು ಶುಭಕ್ಕ ಸೂಪರ್ ಸರೋಜಕ್ಕ ಕಾಸು ಕೊರ್ಲೆ ಗೂಗಲ್ ಪೇ ಮಲ್ಪ್ಲೆ ಹಾಯ್ ಶುಭಕ್ಕ ಪನೊಂದುಲೆ ಸತೀಶ್ ಅನ್ನೆ ಸರೋಜಕ್ಕ 1,000 ಪೇ ಮಾಡಿ ನಾವು ಹೋಗ್ತೇವೆ ಬಾರಿಗೆ ಅರೆಗೆ 500 ರೂಪಾಯಿ ಲೈಕ್ ಕೊರಿಯ ಪನೊಂದುಲ್ಲೇರು ಶುಭಕ್ಕ ಓಕೆ ಥ್ಯಾಂಕ್ ಯು ಅತ್ತೆ ಸತೀಶ್ ಅಣ್ಣ 500 ಇರೇಗ 500 ಎಂಕ್ ಯಾವತ್ತೆ ಅರಡು ಜಾಸ್ತಿ ಬರುಚಿ ಪಾಪಕ್ಕೇನು ನಮ್ಮ ಪೋದವರ್ಕ ಬಾರ್ಗ್ 500 ಕೊರಿಯರ್ ಯಾವು ಬಿರಿಯಾನಿ ತಿನ್ನೋಣ ಬಿರಿಯಾನಿ ಎಲ್ಲ ಒಂದೊಂದು ಕ್ವಾಟ್ರ್ ಯಾವು ಶುಭಕ್ಕ ಹಲೋ ಸತೀಶ್ ಅಣ್ಣ ಪನೊಂದುಲ್ಲೇರು ಇಡೇ ಬಲೆ ಕೊರ್ಕ ಪನೊಂದುಲ್ಲೇರು ಅಡೆ ಪೋಂಡ ದುಡ್ಡು ಕೊರ್ಪೆರ್ಗೆ ಬಸಟ್ ಬೇಡಕ್ಕೆಲ್ಲ ಅವನಿಗೆ ಕಾಯ್ಚಿ ಅಡೆ ಪೋರ್ನೆ ಮಾರ್ರೆ ಸತೀಶ್ ಅಣ್ಣ ಅಡೆ ಪೋಂಡ ಕೊರ್ಪೆರ್ಗೆ ಅಡೆ ಪೋಂಡ ಅವ ಎನಡ ಪೇ ಇಜ್ಜಿ ಪಾಪದಾಕ್ಲು ಪನೊಂದುಲ್ಲೇರು ಸರೋಜಕ್ಕ ಅವಸಲ್ಲೈತಿ ಪೇ ಇಜ್ಜೆ ಇರ್ಡ ಚೆಕ್ ಕಷ್ಟ ಅಂಡತ್ತೆ ಇತ್ತೆ ಏರ್ದ ಗೂಗಲ್ ಪೇ ಇದ್ದನ್ನು ವನಸ ಆಂಡೆ ಕೇನೊಂದುಲೇರು ಶುಭಕ್ಕ ವನಸ ಆಂಡ್ ಶುಭಕ್ಕ ವನಸ ಆಂಡ್ ಟೊಮೆಟೊ ಎಲ್ಲ ಪದಿಂಗಿಲ್ಲ ಎಂಕ್ ಬಿರಿಯಾನಿ ರಡ್ಡು ಬೋಡು ಓ ಇರೇ ರಡ್ಡು ಬಿರಿಯಾನಿ ಬೋಡಂಡ 1,000 ಯಾವು ಜಂದು ಮಾರ್ರೆ ಸತೀಶ್ ಅಣ್ಣ ರಡ್ಡು ಬಿರಿಯಾನಿ ಗಂಡ 1,000 ಯಾವಂದು ಮಾರ್ರೆ ಇರೇಗ ರಡ್ಡ ನನಗೆ ಎಂಕ್ ಒಂಜಿ ಆಪುಂಡು ಎಂಕಲ ರಡ್ಡು ಬೋಡು ರಡ್ಡು 4 ಬಿರಿಯಾನಿ 4 ಫುಲ್ ಬಿರಿಯಾನಿ ಕೆಲವು ಆಪುಂಡಲ್ಲ 1,000 ಅಂದ್ರೆ 2,000 ಗೆತ್ತವನ್ ಕತೆ ಸತೀಶ್ ಅಣ್ಣ 2,000 ಗೆತ್ತವನ್ಗ ನಿಗ್ಲೇನ ವನಸ ಆಂಡಕ್ಕೆ ಏನಂದಿಲ್ಲ ಸಾಂಡ್ ಶುಭಕ್ಕ ಎಂಕಲ ಅವನ ಸಾಂಡ್ ಅಂಚನ ರಡ್ಡು ಬಿರಿಯಾನಿ ಅಂಡ ರಡ್ಡು ಕ್ವಾಟ್ರ್ 4 ಕ್ವಾಟ್ರ್ ಮಕ್ಕನಿಕ್ಲೇನ ಹೋಯ್ತಂದೆ ಬೇಡ ಮಾರ್ಬೋಡು ರಡ್ಡು ಬಿರಿಯಾನಿ 4 ಬಿರಿಯಾನಿ ರಡ್ಡು ಕ್ವಾಟ್ರ್ 4 ಕ್ವಾಟ್ರಿಗೆ ಯಾವು ಜಂದು 1,000 2,000 ಇಪ್ಪತ್ತು ಅದಾ ಇದು ಎಂಕಲೆಲ್ಲ ಯಾರ್ಪುನ್ ಇಡಿ ಐ ಮಾರ್ಗ ಅಡಪೋಡು ಎಂಕಲ ಪತ್ತೊಂದೆ ಪೋಯ್ ಸತೀಶ್ ಅಣ್ಣ ಬಾರ್ಡೆ ಎಲ್ಲ ಬರ್ಕ ಇದನ್ನ ಪೂರ ಎಲ್ಲ ಒಂದು ವರಡವ್ಯ ಇನಿ ಸೌತೆ ಕಾಜಿಪು ಒಂದೊಂದಿಲ್ಲ ಶುಭಕ್ಕ ಅರೆ ಸೌತೆ ಕಾಜಿಪುಗೆ ನಾಲ್ ಬಿರಿಯಾನಿಗೆ ಆಜಿನು ದಾಪುಂಡು 4 ಬಿರಿಯಾನಿಗೆ ಆಜಿನು ದಾಪುಂಡು ಅಂದ್ 4 ಬಿರಿಯಾನಿಗೆ ಆಜಿನು ದಂಡ 4 ಕ್ವಾಟ್ರ್ ಯಾವ ಬೊಕ್ಕ ಪೋರ್ಚ ಪೋಪುನ ಖರ್ಚು ಬೋಡೆ ಒಂಜರ ಯಾವೇ ಸತೀಶ್ ಅಣ್ಣ ಪೋಪುನ ಮಾತ್ರ ಬರ್ಪುನಲ್ಲೇ ನಮ್ಮ ಮಂದಿರ ಪತ್ತಂದೆ ಹೋಗ್ನತ್ತ ಅಂದ್ ಮಂದಿರ ಪಜೆಬ್ರ ಪತ್ತ ಬೊಕ್ಕ ನೀ ಬರ್ರಾ ಅಂದ್ 4 ಬಿರಿಯಾನಿ ರಡ್ಡು ಬಿರಿಯಾನಿ ತಿಂದುದ್ಲ ಒಳ್ಳೆ ಚೇಚ ಪಿರ ಬರ್ರೆಗ್ ರಿಕ್ಷಾ ಬೋರ್ಡು ಅವು ಪಿರ ಬರ ಇನ್ನೇ ಬರ್ಪುನ ಪಿರ ಅದೆಲ್ಲ ಬಲ್ಪುಗ್ ಬರ್ಕನ ಇನಿ ಬರ್ರ ಅವ 4 ಬಿರಿಯಾನಿ 4 ಕ್ವಾಟ್ರ್ ಪನ್ನಗ ಎಂಕ್ ಡೌಟ್ ಅಂದ್ ಮಾರೆ ಬರ್ಪುನ ಬರೋಲಿ ಅತ್ತೆ ರಿಕ್ಷಾಡೆ ಬರ್ಕ ಪಂಡ ವಾ ಖುಷಿ ಪಿರ ಬರ್ರೆ ಎನ್ನ ಗಾಡಿ ಕೊರ್ಕ ಪನಂದುಲ್ಲೇರು ಸರೋಜಕ್ಕ ಓ ಗಾಡಿ ಇನ್ಸೂರ್ ಉಂಡತ್ತೆ ಗಾಡಿಗ್ ಸರೋಜಕ್ಕ ಗಾಡಿಗೆ ಇನ್ಸೂರ್ ಉಂಡತ್ತೆ ಯಾನ್ ಬರ್ಪೆ ಈರ್ ಕುಲ್ಲೆ ಅಲ್ಪ ಪನಂದುಲ್ಲೇರು ಸತೀಶ್ ಅನ್ನೆ ಓ ಈರು ಒಟ್ಟುಕ್ ಬೋದು ಈರು ಒಟ್ಟುಕ್ ಬಂಡ ಇಂಚಾನೆ ನಂದು ಮರತೆ ಸತೀಶ್ ಅಣ್ಣ ಏನವಲೆ ಬಿಡ್ದು ಬರ್ಪು ಅಂದಾಜ ಅಂದೀರ್ ನತ್ತೆ ಯಾನ್ ಬರ್ಪು ಈರ್ ಕುಲ್ಲೆ ಅಲ್ಪ ಅವಸ್ಥೆ ಮಾರೆ ಯಾನ್ ಬರ್ಪು ಜೀರ್ನೊಟ್ಟುಗು ಯಾನ್ ಒರಿಯೇ ಪೋಪೆ ಪಂಡ ಇರ್ನೊಟ್ಟಿಗೆ ಬಂಡ ಒಂದು ವನಸಾಂಡ ನಿಖಲ್ನ ಕಜಿಪ್ ದಾದಕ್ಕೆ ಏನಂದುಲೆ ಪ್ರಕಾಶ್ ದಾಸ್ ಬೆಲೆ ಪ್ರಕಾಶ್ ಬ್ರದರ್ ಲೈವ್ ಸ್ವಾಗತ ಇರೆಗೆ ಎಂಚೊಲ್ಲರು ವನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗೆ ಲೈಕ್ ಕೊರ್ಲೆ ಪ್ರಕಾಶ್ ಬ್ರದರ್ ಅವೇ ಪೂರ ಉಂಡೆ ಅಚಾನ ಕೊರ್ಲೆ ಗಾಡಿ
ಆರು ಬುಡ್ದು ಬರ್ಪನ ಅಂದಾಜಿರುಲ್ಲೇರು ಮಾರೆ ನಾನು ಯಾನ್ ಪೋಪಿಚ್ಚಿ ಆರ್ನೊಟ್ಟು ಪೋಂಡ ಅಂದು ಆರು ಬರ್ಪಿನಿಗೆ ಯಾನ್ ಕುಲ್ಲೊಡ್ಗೆ ಅವಳು ಇನಿ ಏರ್ನ ಅವ್ರು ಬರ್ಸ ಬತ್ತುಂಡು ಬೆಂಚ್ ಕತ್ತಾಳೆ ಇತ್ತುಂಡು ಬರ್ಪನ ಅಂದಾಜಿ ಇತ್ತುಂಡು ವೈದ್ಯ ಕೆಲಸ ದೂರ ತಿಡ್ಡಿಲ ಒಂದಿತ್ತುಂಡು. ಮತ್ತೊಂದು ಜನ ಉಳ್ಳರತ್ತೆ ಗೈಸ್ ಬಲೆ ಸಪೋರ್ಟ್ ಮಲ್ಪ್ಲೆ ಕಮೆಂಟ್ ಪಡ್ಲೆ ಇನಿ ಓಲ್ ಬರ್ಸ ಬತ್ತುಂಡಿ ಸರಿ ಇತ್ತಂಡ ಒಟ್ಟಿಗೆ ಬರ್ಕ ಬನಂದುಲ್ಲೇರು ಸರಿ ಇತ್ತಂಡ ಹೌದಾನೆ ಸರಿ ಇಜ್ಜಿಂದು ಗ್ಯಾರಂಟಿ ಉಂಡೇರು ಈಗ ಅಂದೆ ಸತೀಶ್ ಅಣ್ಣ ಅವ್ ಸರಿ ಪಂಡ ಎಂಚಾಯೆ ಮಾಲಾರ ವಲ್ಯತ ಇಜ್ಜಿ ಮಾಲ್ ಬರಿಬೇಕು ಸರಿ ಅಪ್ಪ ಏರ್ಲ ಪನ್ಪಿಜಿರಾಯ್ ಸರಿ ಇಜ್ಜಿ ಅಂತ ಕರೆಕ್ಟ್ ಅಪ್ಪ ಕರೆಕ್ಟ್ ಅಪ್ಪ ಅವ್ ಸ್ಟಡಿ ಉಂಟು ಜೊತೆ ಕೈಕಾರು ಏರ್ ಬನ್ನಿ ಅಂಚಿ ಅವು ತೂಪಿನಾಗ್ಲೇಗ ಅಂಚಿಂಚು ಪೋಪುಂಡ ಅವು ತೂಯಿನಾಗ್ಲೇಗ ಎಂಕ್ಲೆ ಸರಿ ಇಪ್ಪುಂಡು ಬರ್ಸ ಉಂಡಲ್ಪ ಏನಂದ್ರೆ ಇನಿ ಇಜ್ಜಿ ಪ್ರಕಾಶ್ ಅಣ್ಣ ಮುಲ್ಪಿಜ್ಜಿ ಇನಿ ಬರ್ಸ ಇಜ್ಜಿ ಕೋಡೆ ಇತ್ತಂಡು ರಾತ್ರಿ ಮುರಾಣಿ ಇತ್ತಂಡು ಇನಿ ಇಜ್ಜಿ ಬರ್ಸ ಬರ್ಪನ ಅಂದಾಜಿತ್ತು ವೈದ್ಯ ಕೆಲಸ ಸರೋಜಕ್ಕ ಅವ್ರು ಸರಿ ಬೋರ್ಡು ಬನೊಂದುಲ್ಲೆ ರಂದಂದು ಸರಿ ಬೋರ್ಡು ಸರಿ ಇಲ್ಲ ಎಂಕು ಸರಿ ಇಪ್ಪ ತೂಪಿನಾಗ್ಲೇಗ ಸಮಯ ಇಪ್ಪಿಜರು ನಮ್ಮ ನಾಗೇಶ್ ಅಣ್ಣಗ ತಂದು ಪೋಯಿ ಆರು ಸರಿ ಇಪ್ಪಿರ ಅವ ಆರು ಬೈತಿಜರತ್ತ ಸತೀಶ್ ಅಣ್ಣ ಆರ ರಿಕ್ಷಾ ಉಂಡತ್ತ ಆರ ರಿಕ್ಷಾ ಉಂಡು ನಾಗೇಶ್ ಅಣ್ಣಲ್ಲೇ ತುಂಪ ಎರಡ ರಿಕ್ಷಾ ಉಂಡು ಇದು ನವ್ಯ ಅಂದ್ ಮರ ಆರ್ಲ ಟೈಟ್ ಎರಡ ರಿಕ್ಷಾ ಏರು ಬಿಡುಪುನು ಅತ್ತಿ ಅವಜಿ ನೂಕುನ ಗಾಡಿ ಉಂಡದ ಬೊಂಡಪುರ ಪಾಡ್ನ ಸತೀಶ್ ಅಣ್ಣ ಆರ್ನೊಟ್ಟು ಪೋಯಿ ಎರಡ ರಿಕ್ಷಾ ಉಂಡು ಯಾವ ಕೊನಪ್ಪ ನಡ್ಡಿ ದಾದಾ ಸರಿ ಬನೊಂದುಲೇರು ಸರೋಜಕ್ಕ ಆರು ಬೊರ್ಚಿ ಬನೊಂದುಲೇರು ಆರು ನಾಗೇಶ್ ಅಣ್ಣೆ ಬೊರ್ಚಿಗೆ ಹೌದನ್ನಿ ದಾದಾನ ಆರು ದುಡ್ಡು ಕೊರ್ಪಿಜರ ಅಂದ ಎಂಕ್ಲೆ ಇರುವರೆಗೆ ನಾನು ದುಡ್ಡು ಕೊರ್ಪುನು ಇದು ನಾವು ದಾದಾ ಸರಿ ಬಂಡ ಟೈಟ್ ಅವರ ಬಲ್ಲಿ ಹಿಂದೆ ಸರೋಜಕ್ಕ ಜಾಸ್ತಿ ಆಂಡ ಬೊಕ ಬರ್ಪಿನಿ ಅಂಚ ಸರಿ ಇತ್ತಂಡ ಪಿರ ಬರೋಲಿ ಪನ್ಪಿನಿ ಅಂಕುಲು ಒಂಜಿ ಮೀಡಿಯಂ ಇತ್ತಂದ 90 ಪರ್ದು ಅರೇನ್ ಲೆತ್ತೊಂದು ಪೋಂಡ 5,000 ಬೋರ್ಡ್ ಅವಪ್ಪನಂದುಲೇರು ಸತೀಶ್ ಅನ್ನೆ ಓ ಅತೆ ಯಾರು ಜಾಸ್ತಿ ಬರ್ಪೇರ ಅಂದ ಅತೆ ಅರೆ ಬಿರಿಯಾನಿ ರಡ್ಡಿ ಯಾವ ಅಂದ 4 ಬೋರ್ಡ್ ಅವು ಎಂಕಲ ರಡ್ಡಿ ಜನ ತರೆಗೆ ಒರಿಯಾಗೆ ಬೋರ್ಡ್ ಅವು ಸತೀಶ್ ಅನ್ನ ಅತೆ ಅರಂತೆ ಜೀವಡ್ ತೋರಲ್ಲೇ ಸತ್ತ ಮಾರ್ರೆ ಬೇರೆ ಬೇರೆ ಐದು ಇತ್ತು ನಿಕ್ಲೆಗೆ ಎಂಕಲ ರಡ್ಡಿ ಜನ ತಾರೆ ಒರಿಯಾಗೆ ಬೋರ್ಡ್ ಅವು ಸೋಡಾಪುರ ಒಂದಕ್ಕೆ ನಂದುಲೆ ಸರೋಜಕ್ಕ ಸೋಡ ಏನಾಯ್ಕ ಮೊಂದೆ ಎಕ್ಕಾರ್ನೆ ಎಲ್ಲ ಅಂದೆ ಸರೋಜಕ್ಕ ಸೋಡ ಎಲ್ಲ ಬಲ್ಪುಗಳು ಹಾಕದು ಮೊಂದೆ ಎಕ್ಕಾರ ಸೋಡ ಬೀರಿ ಜಿನ್ನದ ಯಪ್ಪ ದೇವಪ್ಪನಂದುಲೆ ಸರೋಜಕ್ಕ ಸೋಡ ಎಲ್ಲೆಗ ಬೋರ್ಡ್ ಅವೇ ಒಲ್ಲ ಪಿರಿಜಿಂಡ ಮೊಂದೆ ಎಕ್ಕಾರ ಲಕ್ಕದು ದಾದಾ ಅಂಡೆ ಸರೋಜಕ್ಕ ಯಪ್ಪ ದೇವ ಅಂದು ರಾಜೀವ್ ಅಕ್ಕ ಪನಂದೆ ಪೋಯಿರು ಮಾರ್ರೆ ಕೆಂಪು ಜಡ್ಡಿ ಪೋಯರು ಬಲೆ ಪಾತೆರ್ಗ ಪೋಯರು ಒಳ್ಳೆರು ಇಜ್ಜೇರು ಐನು ಸಾವಿರ ಐಕ ಬನ್ನಿ ಅಪ್ಪ ದೇವ ಅಂದು ಅಲ್ಲೇ ಸತೀಶನೇ ಬರಂದಿಲ್ಲೇರು ಸರೋಜಕ್ಕ 5,000 ಕೊರ್ಲೆ ಬೊಕ ಕಮ್ಮಿ ಅಂಡ ಎಂಕುಲು ಪಾಡುವ ಕಾಸೀರು ಮಂಡೆ ಬೆಚ್ಚ ಮಲ್ಪಡೆ ಬರಂದಿಲ್ಲೇರು ಒಂದು ಸತೀಶನ್ನ ಅರೆ ಮಂಡೆ ಬೆಚ್ಚ ಕೊಡ್ಚಿ 5,000 ಕೊರಡು ಕಮ್ಮಿ ಅಂಡ ಬೊಕ ಎಂಕುಲು ಪಾಡ್ಬ ಎಂಕುಲು 3 ಜನ ಪೋಪೋಟ ಬಂಡ ಪಿರ ಬರ್ರ ಅಲ್ಲ ನಾಗೇಶನ ಎತ್ತಡ ಅರ ರಿಕ್ಷಾ ಉಂಡತ್ತೆ ಇಜ್ಜಿನವ ರಿಕ್ಷಾ ಬೇತನೆ ಮಲ್ಪಡತ್ತೆ ಸತೀಶನ್ನ ಬೇತೆ ಎಲ್ಲ ದಿಕ್ಕು ಬೇರೆ ತುಂಬೋಡು ರಿಕ್ಷಾದಾಗಲು ಒಂದಂಡ ನಮ್ಮ ಒಟ್ಟಿಗೆ ಬಂಡ ನಾಗೇಶನ್ನೇ ಪೂರ ಎತ್ತಡ ಆರ್ಡನ ರಿಕ್ಷಾ ಉಂಡು ಒಟ್ಟಿಗೆ ಬರ್ರ ಅಪ್ಪುಂಡು ಅರೆ 5,000 ಕೊಡ್ತು ಡೆಡ್ ಎತ್ತನು ಮಾರ್ರೆ ಯಾನ್ ಜೆಪ್ಪೋಡ ಅವನೊಂದುಲ್ಲೇರು ಸರೋಜಕ್ಕ ಓ ದುಡ್ಡು ಕೇಂಡಂದ ಮಂಡೆ ಬೆಚ್ಚ ಈ ಜನ ಪಿದಾಂಡು ಮಾರೆ ತುಲೇ ಸತೀಶ್ ಅಣ್ಣ ಆರು ಪಿದಾಡಿಯರು ದುಡ್ಡು ಕೇನ್ ಬರಂದು ಇರ್ ಪೋಲೆ ಪಂಡ ಅವೇ ಲೆಕ್ಕ ಅನ್ಪೊಡ್ಚೆ ದುಡ್ಡು ಲೆಕ್ಕ ಲೆಕ್ಕ ಅಲ್ಪನೇನು ಆರು ಜೆಪ್ಪೆ ಬನೊಂದುಲ್ಲೆ ಬೊಕ ಲೆಕ್ಕ ಅಲ್ಪನೇರು ಅರೆ ಪೋಡ್ಗೆ ಅಣ್ಣ ಮಗಲ 5,000 ದೆತ್ತೊನ್ ಬೇರಿ ನಿಂದು ಸತೀಶ್ ಅಣ್ಣ ಆರ್ನ ಧೈರ್ಯ ಇಜ್ಜಿ ಆರು ಜೆಪ್ಪೇರ್ಗೆ ಬೋದು ನಿಮಾಲ್ ಬರ್ಲೇಕನೆ ನಂದು
ಇನ್ನು ನಮ್ಮ ಬಾರ್ ಬಂದಾನಟ ನಮ್ಮ ಪೋಪು ಜನ ಅಂದು ಮಾರೆ 5,000 ಕೊಡ್ದು ಜಪ್ಪುಲೆ ಅವಂದ ಆಪನಂದುಲೇರು ಸತೀಶನ್ನೇ ಅಂದಂದ 5,000 ಕೊರ್ದು ಪಾಡಾರು ಅವಂದ ಸರೋಜಾಕ 5,000 ಕೊರ್ದು ಪೋಲೇರು ಆರು ಡೌಟಿಯೇ ಕೊರ್ಪುನ ಆರು ಕುರೆ ಪಾಟತ್ತೆ ಬೇರೆ ಬೇರೆ ಗಿತ್ತೆಂಡಲ್ಪ ಏರು ಕುರೆ ಪಟ್ಟುಂದು ಆರು 5,050 ಕೊರಾಯರು ಮಾರೆ ಸತೀಶನ್ನ ಸರೋಜಕ್ಕ ಅವು ಬಲೆ ಸುರುಕು ಬನೊಂದುಲ್ಲೇರು ಕುರೆ ಈರು ಬನೊಂದುಲ್ಲೇರು ಓ ಸುರುಕು ಅಡೆ ಪಾರ್ನೆ ಸುಮಾರು ದುಡ್ಡು ಬೋಡು ಮಾರ್ರೆ ಆಯ್ತಾ ಖರ್ಚಿಯರು ಕೊರ್ಪೇರು ಸತೀಶನ್ನತೆ ಮುಟ್ಟಂಡ ಆತು ಮಾರೆ ದೂರ ಉಂಡತ್ತ ಎಂಕುಲು ಈರ್ನಡೆ ಬಾತು ದುಡ್ಡು ಬಾತು ಒಂದು ಬಾರ್ನ ಬಾರ್ ಬಂದ ಆಪುಂಡು ಇನಿ ಆಯ್ ಜಪಂಡ ಬೇತೇರ್ಡಕ್ಕೇನು ಮಾರೆ ಕಾಸು ಸತೀಶನ್ನ ನಾಗೇಶನ್ನೆಲ್ಲ ಇಜ್ಜೇರು ಮಾರ್ರೆ ಚಂದ್ರ ಅಕ್ಕ ಒಲ್ಲೆರು ಏನು ಬರುವೇರ ಅಡಿಗೆ ಆತ ಚಂದ್ರ ಅಕ್ಕ ಗೊತ್ತುಜ್ಜಿ ಸರೋಜಕ್ಕ ರೋಲರ ಗೊತ್ತುಜ್ಜಿ ಅಡಿಗೆ ಆತ ಸರೋಜಕ್ಕ ಈರ ಕುರ್ರೆ ಅಂದು ಎರೆಗ್ಲ ಗೊತ್ತು ಅವರೆಗ್ ಬಲ್ಲಿ ಐಕ 5,000 ಕೊರ್ಲೆ ಬನ್ನಿ ಸತೀಶನ ಪಾಯಿಂಟ್ ಎಡ್ಡು ಸರೋಜಕ್ಕ ಈರು ಕುರೆ ಅಂದು ಎರೆಗ್ಲ ಗೊತ್ತ ಅವರೇ ಬಲ್ಲಿ ಐಕ 5,000 ಕೊರ್ಲೆ ಪನ್ನಿ ಪನೊಂದುಲ್ಲೇರು ಒಂದು ಕುರಿ ಹೊಂಟಲ್ಲ 5,000 ಕೊರಿ ಎರಡು ಏರ್ಲೇರೆ ಕುರೆ ಅಂದು ಮನ್ಪು ಜವೇ ಬಾರಿ ಇಡ್ಡಿ ಸರಜಕ್ಕ ಎಡ್ಡೆ ಸರೋಜಕ್ಕ ಪನ್ಪೇರು ಎಡ್ಡೆ ಅಕ್ಕಾರು ಎಡ್ಡೆ ಕೇನಿ ಕೂಡ್ಲೆ ಎಂಕ್ಲೆ ದುಡ್ಡು ಕೊಡ್ತೇರು ಎಡ್ಡೆ ಅಕ್ಕ ಪನ್ಪೇರು ಮಾತೇರ್ಲ ಬರೋಬರಿ ಮೇಡಮ್ ಕೊಂತ ಇಜಿನ ಪನ್ಪೇರು ಆರು ಕುರೆ ಅಕ್ಕ ಅಂದು ನಿಗುಲು ಮಂಗಟ ಅವನ ಬಡ್ಚಿ ಓ ಸತೀಶನ ತುಲೆ ನಿಖುಲು ಮಂಗಟ ಅವನ ಬಡ್ಚಿ ಇವನೊಂದುಲ್ಲೇರು ಮಂಗಟ ಅವನ ಬಡ್ಚಿಗೆ ಸತೀಶನೇ ತೆಲ್ತೊಂದುಲ್ಲೇರು ಸರೋಜಕ್ಕ ಒಂಜಿ ಗಂಗಸರ ಬರ್ರತೆ ಕೊರ್ಲೆ ಎಂಕುಲ ದುಡ್ಡು ಹಾಲ್ ಮಲ್ಪರತ್ತು ಕೇಳ್ನಿ ಅತೆ ಸತೀಶನ್ನ ಎಂಕ್ಲ ಒಂಜಿ ಬಾರಿಗೆ ಹೋದ್ ಪರ್ದು ಬರ್ಪಂದು ದುಡ್ಡು ಕೇಳ್ನಿ ಮಾರೆ ಬೊಕ್ಕ ದುಡ್ಡು ಹಾಲ್ ಮಲ್ಪರದಲ್ಲ ಕೇಂದ್ರ ನತ್ತು ಬೊಕ್ಕ ಕೊರ್ಕ ಎಡ್ಡೆನ ಕೊರ್ಕ ಪಿರ ಕೊರ್ಕ 5,000 ಕೊರಿಯಡಿರು ಒಂಜಿ ಅಯ್ಯೋ ಜಾಸ್ತಿ ಕೊರ್ಕೇರೆ ಅತೆ ಸತೀಶನ್ನ ಸತೀಶನ್ನ ಹಾರ್ಟ್ ಮಿಸ್ ಆಂಡ್ ಬನೊಂದುಲ್ಲೇರು ಎಂಚ ಮಿಸ್ ಆಂಡ್ ಹಾರ್ಟ್ ಮಿಸ್ ಆಂಡಾ ಓಕೆ ಓಕೆ ಎಲ್ಲ ಕೊಡು ಬರ್ತನ ಆಯ್ತು ಇದು ಬರಂತ ಕೌ ಸಿಸ್ಟಮ್ ಸ್ಟಾರ್ಟ್ ಆಯ್ತು ದುಂಬಿದ್ದಾನೆ ಅಲೆ ಸರೋಜಕ್ಕ ಬನೊಂದುಲ್ಲೇರು ಮೂಲು ಬರಿಟ್ ಬಾರು ಉಂಡು ಬಲೆ ಏತ್ಲ ತಿನ್ಲೆ ಬಿಲ್ಲಿ ಯಾನ್ ಕೊರ್ಪೆ ಅವಂದ ಬನೊಂದುಲ್ಲೇರು ಅವ ಸತೀಶನ್ನ ಅಗಲೆಲ್ಲ ಕೈತಲ್ ಬಾರುಂಡಿ ಅಲ್ಪನೆ ಬರಿಟ್ ಏತ್ಲ ತಿನ್ಲೆ ಬಿಲ್ಲಿ ಯಾನ್ ಕೊರ್ಪೆ ಅವಂದ ಪನೊಂದುಲ್ಲೇರು ಅವ ಪೋಯ್ ಪೋಯ್ ಎಡ್ಡೆ ಅಕ್ಕ ಇರ್ತಲೆ ಬಿಲ್ಲು ಕೊರ್ಪೆ ಉಂಡರತ್ತೆ ಬಿಲ್ಲು ಕೊರ್ಪೆ ಅಂಡೇದಾರು పోయి సతీష్ అన్న ఎట్లా తినాలిగే ಅಂಚಿನ ಅಕ್ಕನಾಗ್ಲು ಬೋಡು ಏತ್ಲ ಪಾರ್ಲೆ ತಿನ್ಲೆ ಬಿಲ್ಲಿ ಆನ್ ಕೊರ್ಪೆ ಪನ್ಪುನಾಗ್ಲು ಬೋಡು ಪಂಡೆಂಕ್ಲೆ ಎಲ್ಲ ಖುಷಿ ಆಪುಂಡು ಇತ್ತೆ ಪಂಡಾರು ಕುರೆ ಅಂದ್ ಇಜ್ಜಿಜ್ಜಿ ಇರ್ ಕುರೆ ಹತ್ತಿ ಇರ್ ಕುರೆ ಹತ್ತಾವೆ ಅವಂಚೂರು ಮಿಸ್ ಆಯ್ನಿ ಸರೋಜಕ್ಕ ಅವೇ ಅವಂಚೂರು ಮಿಸ್ ಆಯ್ನಿ ಮಾರ್ರೆ ಇರ್ ಕುರೆ ಹತ್ತಾವೆ ಅವಂಚೂರು ಬಾಯಿಡು ಬತ್ತಿಲೆ ಕಾಂಡು ಮಾರ್ರೆ ಎನ್ನ ಮನ್ಸು ಎಡ್ಡೆವನೊಂದುಲ್ಲೇರು ಅಂದಂದು ಇಜಿಂಡೇರು ಪನ್ಪರ ಬಿಲ್ಯಾನ್ ಕೊರ್ಪೆ ಅಂದು ಈಗ ಮನ್ಸು ಎಡ್ಡೆನೇಟು ಪನ್ನೀರು ಕುಲ್ಲೆ ಪಂಡದ ಪೋಂಡ ಸರೋಜಕ್ಕ ಬಿಲ್ಲು ಏರ್ ಕೊರ್ಪುನು
ಬೊಕ್ಕ ಬಾಜನ ದೆಕ್ಕರೆಗ್ ಇಂತೋಡವು ಕುಲ್ಲುಂಡ ಅಂಡ್ ರಡ್ಡ್ ಜನ ಅವನಂದುಲ್ಲೇರ್ ಅಂದಂದ್ ಬೊಕ್ಕ ಬಾರ್ನ ಬಾಜಾನನ ದೆಕ್ಕೋಡು ಪೂರ ಐತೆ ಆಯ್ಜ ಅಂದ್ ಮಾರ್ರೆ ಅರ್ ಪನ್ಪೆರ್ ಬಿಲ್ಲಿಯನ್ ಕೊರ್ಪೆಂದ್ ಕೊರುವೆರ ಸತೀಶ್ ಅಣ್ಣ ಕೊರುವೆರಿಗೆರ್ ಆರ್ ಕೆಂಪು ಚಡ್ಡಿ ಪೋಯರಂದ್ ಇಜಿನ ಆರ್ ಡಂಡಲ ಕೇಂದ್ರಲ್ಲಿ ಎಂಕ್ ಡೌಟ್ ಆರ್ನ ಚಡ್ಡಿ ಪರಿಂಡ ಆರ್ ಅಂಚಾದೆ ಪೋಯಿನಿ ಇಜಿ ಬೊಕ ಓಡೆ ಪೋಯರಾರು ಮಾಂತಲ್ಲ ಚಡ್ಡಿಗೆ ಕಣ್ಣು ಮಾಡಿನ ಪಕ್ಕದ ಪೋಯಿರ ಅರೆ ಓತ್ ಓಲ್ ತೆಗೆದಿಂಡಿ ಚಡ್ಡಿದ ಫೋಟೋ ಒಡೆ ಪೋಯರ್ ಮಾರ್ರೆ ಪನಂದುಲ್ಲೇರ್ ಸರೋಜ ಅಕ್ಕ ಒಡೆ ಪೂಪುನಿ ಮಾರೆ ಪೂರ ಚಪ್ಪೆ ಅಂಡಿ ದಾಲೆಜ್ಜಾತ ಕಾಸ್ ಕೊರ್ಲೆ ಬಿಲ್ಲು ಎಂಕುಲು ಕೊರ್ಪ ಸರೋಜಕ್ಕ ಪನಂದುಲ್ಲೇರ್ ಅಂದ ಅಂದ ಅವ್ಲ ಅಂಚಾವು ಸರೋಜಕ್ಕ ಕಾಸೀರ್ ಕೊರ್ಲೆ ಬಿಲ್ಲು ಎಂಕುಲೆ ಕೊರ್ಪಾಯೆ ಬೊಕ್ಕ ಎಂಕುಲು ಬೋದು ಪರ್ದ್ ತಿಂದುದು ಬಿಲ್ಲೀರ್ ಕೊರ್ಪುನಂಡ ಅವು ಸರಿ ಆಪುಜಿ ಅವು ಎಡ್ಡೆ ಆಪುಜತೆ ಓಕೆ ಬಲೆ ಇಡೆ ಪನಂದುಲ್ಲೇರ್ ದಾದ ಮಲ್ಪುನ ಮಾರ ಎಂಕಿತ ಅಂಚಿಲಾತ ಇಂಚಿಲಾತ ಆತನು ಅಲ್ಲ ನಾಗೇಶನ್ನೇ ಬತ್ತೇರು ಜೈ ಶ್ರೀರಾಮ್ ಪನಂದುಲ್ಲೆ ನನ ಬರ್ಚಿ ಸರೋಜಕ್ಕ ಕಾಸವೇ ನನ್ನ ನಾಗೇಶನ್ನೇ ಕೊರ್ಪೇರು ನಾಗೇಶನ್ನ ಲೈವ್ಗೆ ಸ್ವಾಗತರೆಗೆ ಎಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ನಾಗೇಶನ್ನ ಲೈಕ್ ಕೊರ್ಲೆ ಸರೋಜಕ್ಕ ಸೋಡ ಪನಂದುಲ್ಲೇರು ಬತ್ತೇರತ್ತ ಸತೀಶನ್ನ ನನ್ನ ಬರ್ಚಿ ಹೋಗ್ನಿ ಸತೀಶ್ 2 ದುಡ್ಡು ಬರ್ಚಿ ಅವಕ್ಕೆ ಏನು ದುಡ್ಡು ಬರ್ಚಿ ಅಲ್ಲೇ ಸರ್ಜಕ್ಕನ ಮಂಡೆ ತಿಂದೆ ಅಂಡೆ ಹಾಯ್ ನಾಗೇಶನ್ನ ಪನಂದುಲೇರ್ ನಮಸ್ಕಾರ ಬ್ರದರ್ ಸಿಸ್ಟರ್ ಪನಂದುಲೇರ್ ನಾಗೇಶನ್ನೇ ನಮಸ್ತೆ ನಮಸ್ತೆ ರೆಗ್ಲಾ ನಮಸ್ಕಾರ ಎಂಚೊಲ್ಲರು ವನಸ್ ಮಲ್ತರಿ ದಾದಕ ಜಿಪ್ಪು ನಾಗೇಶನ್ನೇ ಬತ್ತಿನ ಎಡ್ಡ್ಯಾಂಡ್ ನಾಗೇಶನ್ನ ಕುರೆ ಇಜ್ಜಿ ಪನಂದುಲ್ಲೇರ್ ಅನ್ನಂದು ಕುರೆ ಇಜ್ಜಿ ಮಡಿಯಾಲಗ ಹಾಯ್ ಹಾಯ್ ಮಡಿಯಾಲಗ ಫಸ್ಟ್ ಟೈಮ್ ಬತ್ತೀನಿ ಅಂದಾರು ನೀ ಫಸ್ಟ್ ಟೈಮಿಗೆ ಲೈವ್ ಬಂದದ್ದು ನೀವು ಕನ್ನಡವ ತುಳುವ ಗೊತ್ತಿಲ್ಲ ಲೈವ್ಗೆ ಸ್ವಾಗತ ನಿಮ್ಗೆ ಲೈಕ್ ಕೊಡೋದಿದ್ದನ್ನು ಲೈಕ್ ಕೊಡಿ ಊಟ ಆಯ್ತಾ ನಿಮ್ದು ಏನು ಸ್ಪೆಷಲ್ ನಿಮ್ಮೂರಲ್ಲಿ ಮಳೆ ಉಂಟಾ ಹೇಗಿದ್ದೀರಾ ನಾಗೇಶನ್ನ ಥ್ಯಾಂಕ್ ಯು ಸರೋಜಕ್ಕ ಬರ್ಚಾವೆ ಇರ್ ಬಿಲ್ಲು ಕೊರ್ಪುಲ್ಲ ಬರ್ಚಿ ಎಂಕ್ಲು ಪರ್ಪಿಲ್ಲ ಬರ್ಚಿ ನಾಗೇಶನ್ನೇ ಬತ್ತೇರತ್ತ ಆರ್ ಫ್ರೀ ಕೊರ್ಪೇರು ಎಂಕ್ಲೆಗ್ ಏತು ಬಡನಲ್ಲಿ ಪರ್ಲ ಎಂದು ಕೊರ್ಪೇರು ಮಾಲ್ ಬತ್ತುಂಡು ಬಿರಿಯಾನಿ ಬೋದು ಜೀವನ ಅಂದುಲ್ಲೇರು ಸತೀಶ್ ಅನ್ನೆ ಅರೆಗ್ ಮಾಲಿ ಆವುಜಿ ಧರ್ಮ ದಿಕ್ಕಿನ ಪೂರಲ ಬೋಡು ಮಾಲ ಧರ್ಮ ದಿಕ್ಕಿನಲ್ಲ ಬಿರಿಯಾನಿಲ ಧರ್ಮಗೆ ಬೋಡತ ಸತೀಶ್ ಅನ್ನೆರೆಗ್ ಎಂಚಿನ ಮಾರೇರು ಶೇ ಎಂಕ್ ಮಾಲ್ ಇತ್ತುಂಡ ಯಾವುಂಡು ಬಿರಿಯಾನಿ ಬೊಕ ಯಾನೆ ದೆತೊಂದೆ ನೀವೇ ಖಾಲಿ ಮಾಲ್ ಕೊರ್ನಲ್ಲ ಯಾವು ಜತೆ ಕಾಲಿ ಬರ್ರ ಪುಂಡ ಅಂಚಾರು ಕಾಲಿ ಪರ್ನ ಬಂಜಿ ದಿಂಜೋಡತ ಅವು ಬಾಜಲ್ ಗಂಡ ಒಂದು ಬಂಜಿ ದಿಂಜ ಬಿರಿಯಾನಿಗೆ ಇನ್ಯಾರು ಎರಡಲ್ಲ ಬಿರಿಯಾನಿ ಕೊರ್ಪುನಾಗ್ಲಿತ್ತೆರಡ ಕೊರೊಲಿ ಬಿರಿಯಾನಿ ಸರೋಜ ಅಕ್ಕ ಕೊರ್ಲೆ ಮಾಲ್ ಬೊಡ್ಚಿ ನಾಗೇಶನ್ನೇ ಕೊರ್ಪೆರು ನಾನು ಸರೋಜ ಅಕ್ಕ ಒಲ್ಲಾರ ಆರ್ಪೋದ ನಂದಿ ನಿದ್ರೆ ಆರ್ಪ ಮಂಡ್ಯರತ್ತ ನಾ ಉಂತುಂಡ ಆಯ್ಜಿ ಮೊಗಲ್ ಕಾಸ್ಗೆ ಏನ್ ಬೇರೆ ಒಂದು ಪೋಯರಾರು ತುಲೆ ಮಂಡೆ ತಿನ್ಪಿರಣ್ಣ ಅಂದು ಮಂಗಟ್ಟಪ್ಪನ ಯಾವನ್ ಬಂತಾರೆ ಕಡೆ ಇಲ್ಲ ಮೊದಲೇ ಬಂದಿದ್ದೆ ಹೌದಾ ಮಡಿಯಾಳಗ ನಿಮ್ಮ ಹೆಸರೇನು ಬೈಟ್ಲ ಕುಳ್ಳರಾರಿಂಕ ತೂತಿಲ ಕೊಂಡಿ ಮಸ್ತ್ ಸಮಯ ಹಿಡ್ದು ದುಂಬು ಕುರ್ಕುರೆ ಆವಂದಕ್ಕೆ ನಂದುಲ್ಲೇರು ನಾಗೇಶನ್ನೇ ಸತೀಶನ್ನ ಬಿರಿಯಾನಿಜಿಗೆ ಕುರ್ಕುರೆ ಆವಂದಕ್ಕೆ ನಂದುಲ್ಲೇರು ಅಂದ್ ಬಿರಿಯಾನಿಗೆ ರೇಟ್ ಕಂಡಾಟ ಆಪುಂಡಿ ಕಮ್ಮಿ ಇರ್ತಿಕ್ಕು 9 ರೂಪಾಯಿ ಬಿರ್ತಿಕ್ಕುಂಡದ ಮಲಯಾಳಗ ಊಟ ಆಯ್ತಾ ನಿಮ್ದು ಏನು ಸ್ಪೆಷಲ್ ಇವತ್ತು ನಿಮಗೆ ನಿಮ್ಮ ಹೆಸರೇನು ವೈನ್ ಬರ್ತನು ವೈನ್ ಒಂಚ ಪದ್ಯುಂಡತ ವೈನ್ ವೈನ್ ಇನ್ನೊಂದು ಪದ್ಯುಂಡತ ಒಂಚ ವೈನ್ ಕಡೆ ಪ್ರಿಯರು ಮಡಿಯಲಗ ಸೌದಿ ಅರೇಬಿಯಾ ಓ ನೀವು ಸೌದಿ ಅರೇಬಿಯಾದವರ ಅಂದ್ ಬೈದಿರ ಸೌದಿ ಅರೇಬಿಯಾದಲ್ಲಿದ್ದೀರಾ ನೀವು ಓಕೆ ಓಕೆ ಅಲ್ಲಿಂದ ಬಂದು ಸಪೋರ್ಟ್ ಮಾಡಿದ್ರಿ ನಮಗೆ ತುಂಬಾ ಧನ್ಯವಾದಗಳು ನಿಮಗೆ ತುಂಬಾ ಹೃದಯದ ಧನ್ಯವಾದ ನಿಮಗೆ ಸಪೋರ್ಟ್ ಮಾಡಿದ್ದಕ್ಕೆ ಕುರ್ಕುರೆನ ಬಾಬಾ ಗಾವ್ ನಂದುಲೇರು ಸತೀಶನ್ನೇ ತಿನ್ಪನ ಬಾಬಾ ಕುರ್ಕುರೆರ್ನ ಬಾಬಾ ಗಾವ್ಗೆ
ತಿನ್ಪೇರುಡ ಅಲ್ಲ ಪಿಂಟ್ ಬತ್ತುಂಡು. ಚಂದ್ರಗೋವ ಬಂದ್ರು. ಹಾಯ್ ತಂಗಿ, ವೆರ್ ಆರ್ ಯು ಫ್ರಮ್? ಹಾಯ್ ತಂಗಿ, ವೆರ್ ಆರ್ ಯು ಫ್ರಮ್? ಹಾಯ್ ಬ್ರೋ, ಚಂದ್ರು ಹೇಗಿದ್ದೀರಾ? ಬ್ರದರ್, ಊಟ ಆಯ್ತಾ ನಿಮ್ದು? ಲೈವಿಗೆ ಸ್ವಾಗತ ನಿಮ್ಗೆ. ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್ ಇವತ್ತು? ಹಾಯ್ ತಂಗಿ, ಲೈಕ್ ಆಯ್ತು ನೋಡಿ. ನೀವು 1000 ವರ್ಷ ಬಾಳಿ. ಗಾಡ್ ಬ್ಲೆಸ್ ಯು. ಥ್ಯಾಂಕ್ ಯು ಬ್ರೋ. ನಿಮ್ದು ಊಟ ಆಯ್ತಾ? ಹೇಗಿದ್ದೀರಾ? ಮಳೆ ಉಂಟು ನಿಮ್ಮೂರಲ್ಲಿ? ಹಾಯ್ ತಂಗಿ, ಐ ಆಮ್ ಸ್ಲೀಪಿಂಗ್ ನೌ. ಬಾಯ್ ಬಾಯ್ ಪನೊಂದುಲ್ಲೇರು. ಓಕೆ ಓಕೆ, ಗುಡ್ ನೈಟ್ ಚಂದ್ರು ಬ್ರದರ್. ಓಕೆ ಓಕೆ, ಜೆಪ್ಪುಲೇರು. ಬಾಯ್ ಬಾಯ್, ಗುಡ್ ನೈಟ್. ಇದು ಜಪ್ಲಿ ತುಳು ಮಾತಾಡಿ ನಮ್ಮ ಹತ್ರ. ತುಳು ಮಾತಾಡಿ ನಿಕ್ ಬರ್ಪುಜ ಕನ್ನಡ. ಅತ್ತೆ ತುಳು ಪಾತ್ರ ಕಲ್ಪುಡಾರ್. ಟುಡೇ ಫ್ರೈಡೇ ರಜೆ ಸಾರ್ ಪರಂದುಲ್ಲೇರಾರ್ ಅಂದೆ. ಈರ್ನ ಊರೋಲಿ ಮಡಿಯಾಲಗ ಈರ್ನ ಪುದಾರ್ದ ಈರ್ನ ಊರು ಓಲು ಇರೇ ತುಳು ಬರ್ಪುಂಡತೆ. ತುಳು ಬರ್ತದ ಇಲ್ವಾ? ಅರೆ ತುಳು ಬರ್ಪುಂಡ ನಿಂಗೆ. ಮಡಿಯಾಲಗ ತುಳು ಬರ್ತದ ನಿಮ್ಗೆ? ನಿಮ್ಮ ಊರು ಯಾವುದು? ನೀವು ಈಗ ದುಬೈಯಲ್ಲಿರುವುದಾ? ದುಬೈ ತುಳು ಬರೋಡ ಯಾರಿಗೆ ಅದಂಗೆ ಗೊತ್ತಜ್ಜಿ. ಸತೀಶಣ್ಣ ಓಲಾರ್, ನಾಗೇಶಣ್ಣ ಓಲಾರ್, ಸರೋಜಕ್ಕ ಓಲಾರ್, ಸುಳ್ಯ. ಓಹೋ, ಸುಳ್ಯದವರಾ? ನೀವು ಬಂದಿದ್ದೀರಲ್ಲ ಲೈವ್ಗೆ? ಸುಳ್ಯದವರಾ? ಓಕೆ ಓಕೆ. ಹಾಯ್ ತಂಗಿ, ನೀವು ನೆಕ್ಸ್ಟ್ ಗೌರಿ ಹಬ್ಬಕ್ಕೆ ಬನ್ನಿ ಆಯ್ತಾ? ಆಯ್ತು ಬಾಗಿನ ಕೊಡ್ತೀವಿ. ಆಯ್ತು ಬ್ರೋ, ನೀವು ಇಷ್ಟು ಕರೆದಕ್ಕೆ ಬರ್ತೇವೆ ನಾವು. ಚಿಕ್ಕಮ್ಮ ಸಿಸ್ಟರ್ ಒಡೆಗು ಪೋತೇರು ಪೆರ್ಡೂರುಗು ಆಟಗ ಬೈದೇರ ಅವನೊಂದುಲೆ ಸತೀಶನ್ ಅಂದಲ್ಲ ಬೈದೇರ ಅಂದಿ ನಾಡ್ಲೆಗೆ ಅಲ್ಪ ನಾಡ್ಲೆಗೆ ಬೈದೇರಿಪ್ಪೋಡು. ಸತೀಶಣ್ಣ ಒಂಜಿ ಪೊಣ್ಣು ಉಂಡು ಬೋಡ ಪಾತಿಮವು ಪನೊಂದುಲ್ಲೇರು. ಅಲ್ಲೇ ಪಾತಿಮ ಅಂದ ಒಂಜಿ ಪೊಣ್ಣು ಉಂಡಿಗೆ ಸತೀಶಣ್ಣ ಅವ ಆಕೆನೊಂದುಲ್ಲೇರು ನಾಗೇಶನ್ನೆ. ಪದ್ಯಂಡ ಅರಿಗಡಿಪ್ಪಲಿ ಪದ್ಯಂಡತಿ ಅರಿಗಡಿಪ್ಪಲ್ ಪಾತಿಮ ನಾಗೇಶಣ್ಣ ಲೈಕ್ ಕೊರಿಯರೇ ಏರ್ಪುರ ಲೈಕ್ ಕೊಡ್ತೀವಿ ಲೈಕ್ ಕೊರ್ಲ ಗೈಸ್. ಸತೀಶಣ್ಣ ಪಾತಿಮಾವ ಪಾತಿಮ ಏರಿಯಗೆ ಒಂದುಲ್ಲೇರು ಸತೀಶನ್ನೆ ಪೊಣ್ಣು ಗ್ಯಾರ್ದು ತಿನಿ. ಅಯ್ಯಪ್ಪವನ್ ಬಂಗಾರ ಪಾಡುವಾರ ಹಾಕೇನೊಂದುಲ್ಲೇರು ನಾಗೇಶನ್ನೆ. ನಾಗೇಶಣ್ಣ ಅಯ್ಯಪ್ಪವನ್ ಬಂಗಾರ ಪಾಡಿನದು ಎಂಕ್ಲೆ ಗಂಗಸಲ ಬರ ಕಾಸಿಜ್ಜಿನ ಎಂಕ್ಲೆ ಎರಡರ ನಟ್ಟು ಒಂದಿಲ್ಲ ಮಾರಿ ಇವ್ರು ಅಯ್ಯಪ್ಪನ ಬಂಗಾರ ಬೋತಾರು ಎಂಕ್ಲೆ ಕಡೆ ಸರೋಜ ಕಡೆ 5,000 ಕೋರ್ಲೆ ಎಂಕ್ಲು ಬಾರು ಬೋದುವರಪ್ಪ ಅಂತ ಪನೊಂದಿತ್ತ. ಈ ರೀತಿ ಅಯ್ಯಪ್ಪವನು ಬಂಗಾರ ಬೋತಾರು ಮಾರೆ ಮೂಲೊಂಜಿ 90 ಪಾಡ್ರನ್ನೇ ಕಾಸಿಜ್ಜಿ. ಅವು ಸತೀಶ್ ಅಯ್ಯಪ್ಪವನ್ ಪನೊಂದುಲ್ಲೇರು ಏರ್ಪಾಡ್ನು ಸತೀಶನ್ನೇ ಪಾಡ್ಬೇರ ಪೊನ್ನೆ ಪಾಡ್ಬೇರ ನಂಗೆ ಗೊತ್ತುಜಿ ಮಾರೆ. ಅಯ್ಯಪ್ಪವನ್ ಬಂಗಾರಾಗ ಏತು ಆವು ಕಾಸು ಪನೊಂದುಲ್ಲೇರು ಸತೀಶನ್ನೇ ಏತ ಸರೋಜಕ್ಕೆ 5,000 ಕೊರಿಯರ್ಡ ಪಾಡ್ದೊಲಿ ಅತೆ ಸತೀಶಣ್ಣ. ಅತೆ ಸತೀಶಣ್ಣ ಸರೋಜಕ್ಕೆ 5,000 ಕೊರಿಯರ್ಡ ಪಾಡ್ದೊಲಿ. ಅಯ್ಯಪ್ಪವನ್ ಬಂಗಾರ ದುಡ್ಡು ಏತಾಯ್ಜಿ ಕಾಸು ಏತು ಬೋಡ ಪನೊಂದುಲ್ಲೇರು ನಾಗೇಶನ್ನೇ ಏತು ಬೋಡಾವು ಅಯ್ಯಪ್ಪವನ್ಗೆ ಏತು ಬೋಡಾವು 500 ರೂಪಾಯಿ ಅಂದ ದಾದೆ ಅಂಗಡಿದ ಏನು ಸಕ್ಕರೆ ದಾದೆ ಹೊಡಿಕೊನಪ್ಪ 500 ರೂಪಾಯಿ ಬೋದು ಅದು ಅರಿಕೊನಪ್ಪರ ಅರಿಗಿಲ್ಲ ಕರಿಕಿಲ್ಲ ಜಾಸ್ತಿ ಉಂಡು. ಮೊಬೈಲ್ ನಿಂಗೆ వచ్చి ಮೊಬೈಲ್ ಬೋಡು ಬ್ಯಾಂಗ್ వచ్చి ಲೈವ್ ಇರ್ಲ ಪದ್ಯ ಸುರಂ ಪೊಡಿ ಯಾಕೆ ಬರೋ ಪದ್ಯ ಆ ರಾಜೀವ್ ಯಾಕೆ ಒಲ್ಲಾರೆ ನನ್ನ ದುಂಬದ ಬಂಗಾರ ತೂದು ದೀವೋಡು ಮಲ್ಪ ಲೆಕ್ಕ ಇಜ್ಜಿ ಪನೊಂದುಲ್ಲೇರು ರಾಜೀವ್ ಯಾಕೆ ಅಂದಂದು ನನ್ನ ದುಂಬದ ಬಂಗಾರ ತೂದು ದೀವೋಡು ತೂಪುಂದಿ ಮಲ್ಪ ಲೆಕ್ಕ ಇಜ್ಜಿ ಅಂದಂದು 10 ಲಕ್ಷ ಯಾನ್ ಕೊರ್ಪೆ ಪನೊಂದುಲ್ಲೇರು ಸತೀಶಣ್ಣ 10 ಲಕ್ಷ ನಾಗೇಶಣ್ಣ ಕೊರ್ಪೇರ್ಗೆ ಅಂಚಂಡ ಆವಿಯೇ ಅಯ್ಯಪ್ಪವನ್ ಪಾಡೋಲಿ 5 ಲಕ್ಷ ಸರೋಜಕ್ಕ ಕೊರುವೇರು 10 ಲಕ್ಷ 500 ಜಾಸ್ತಿ ಆವಿಯೇ ಅನ್ನ ಅವು
ಬಂಗಾರ ಅತ್ತೆ ಹೇಳೋದಾವು ಪರದಿಲ್ಲ. ಬಂಗಾರ ಅತ್ತೆ ಇರ್ನದು ಏರ್ಸಾಯಾರ ಇರ್ರಿ ಹೇಳೋದು ಮುಟಾವ ಅತ್ತೆ ಏನ ಬುಳ್ಳಿದ ಇಕ್ಲ ಜಾಸ್ತಿ ಉಂಟು ಮಾರೆ 700 ರೂಪಾಯಿ. ಅಲ್ಲೇ 10 ಲಕ್ಷ ನಾಗೇಶನ ಕೊರ್ಪೇರಿಗೆ ಕೊಂಚ ಸರೋಜ ಕೊಂಚ 5 ಲಕ್ಷ ಕೊರಾಯರ ಬೊಕ ರಾಜೀವ್ ಯಾಕ ಅಂತ ಕೊರ್ವೇರು 4 ಲಕ್ಷ ಹಾ ಪೂರ ಲಕ್ಷ ಇಟ್ಕೊಂಡಾಗ ಅವೆ ಪೂರ ಲಕ್ಷ ಬರ್ನಾಗ ಪಾಡೋಲಿ ಅಯ್ಯಪ್ಪ ಅಂತ ಪಾತಿ ಮಂಜಿರೆಗ ಆಪುಂಡು ಸತೀಶ್ ಅನ್ನ.